Api, apu, abla, abla, ding ding digana, dang dang dagana, ding ding digana. ಬಂದ್ ಮಾಡ್ತಾರ ಬಂಡ ಬಂದ್ ಕುಡ್ಗೆ ಅದಾಗನೆ ಮೆಲ್ಲ ಮೆಲ್ಲ ಶೂ ಪುಟ್ಟ ಪುಟ್ಟನೆ ನಮ್ಮ ಪುಟ್ಟನಾಗ ಏರ್ ಇತ್ತೇರ್ ಪಂದು ಗೊತ್ತಿಜ್ಜಿ ನಮ್ಮ ಸೈನಾಗ ಏರ್ ಬರುವೇರ್ ಪಂದಲ ಗೊತ್ತಿಜ್ಜಿ ಆಯ್ ಬರುವೆ ಇಂಬೆ ಬರುವೆ ಪಂದು ಕಾಪುನ ಹಿಡ್ದು ನಮ ಶ್ರಮ ನಂಬುದು ನಮ ಬದುಕುಗ. ವೆರಿ ಗುಡ್ ಮಾರ್ನಿಂಗ್ ರಕ್ಷಿತುಳು ಟಾಕ್ಸ್ಗೆ ಮಾತೆರಿಗ್ಲ ಸೊಲ್ಮೆಲು ಏರ್ ಮಾತ ಎನ್ನ ವೀಡಿಯೋ ತೂವೊಂದುಲ್ಲಾರು ಮಾತೆರಿಗ್ಲ ಗುಡ್ ಮಾರ್ನಿಂಗ್ ಪನ್ನೊಂದು ಇನ್ನಿತ ವ್ಲಾಗ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಇನಿ ಕಾಂಡೆಲ್ಲ ಅಕ್ಕದಿಯಾನು ಆಲ್ರೆಡಿ ಒಂದು ಮೊರಣಿದ 2-3 ದಿಂತ ಸೇರ್ದು ಯಾನು ಈ ವ್ಲಾಗ್ನ ಶೂಟ್ ಮಲ್ತೊಂದುಲ್ಲೆ ಅಂಚನೆ ಎಡಿಟ್ಲ ಮಲ್ತೊಂದುಲ್ಲೆ. ಈ ದಿನ ಯಾನು ಶಿರ್ಲಾಲಕ್ಕೆ ಪೋದಿತ್ತೆ ಅಮ್ಮನಿಲ್ಲಗು ಆ ದಿನ ಒವ್ವೇ ವೀಡಿಯೋ ಯಾನು ನಿಕ್ಲಿಗೆ ಅಪ್ಲೋಡ್ ಮಲ್ದಿಜ್ಜಿ ದಯಪಂಡ ಯಾನು ವೀಡಿಯೋ ಶೂಟ್ಲ ಮಲ್ದಿಜ್ಜಿ ಕಾಂಡೆ ಒಂಚೂರು ಶೂಟ್ ಮಲ್ದಿತ್ತೆ ಬೊಕ ಇಂಕ್ ಶೂಟ್ ಮಲ್ಪರೆಗ್ ದಾಲ ಇತ್ತಿಜ್ಜಿ ಸೊ ಅಂಚದು ಯಾನು ಶೂಟ್ ಮಲ್ತಿಜ್ಜಿ ಒಂತೆ ಶೂಟ್ ಮಲ್ದಿನವೇನು 2-3 ದಿಂತ ಒಂತೊಂತೆ ಕ್ಲಿಪ್ಪಿಂಗ್ಸ್ ಇತ್ತನ್ನು ಕೆಲವು ಮಾತ ಅವೇನು ಸೇರ್ಪದ ನಿಕ್ಲಿಗೆ ಒಂಚಿ ವ್ಲಾಗ್ ಮಲ್ತೆ ಅವಾಯ್ ಬೊಕ ಯಾನ್ ಪಿದರ್ದು ಅಮ್ಮಗ ಸಿಕ್ಕೋಡು ಬಂದು ಯಾನ್ ಪಿದರ್ದು ಮಸ್ತ್ ಪೊರ್ತು ಕಾತೊಂದು ಕುಲ್ದಿತ್ತೆ. ಬಟ್ ಬಸ್ ಸ್ಟ್ಯಾಂಡರ್ ಕಾತಿನೇ ಆಂಡು ಬಸ್ ಅಂತೂ ಬರ್ಪುಜಿ ಕಾರ್ಲಕ್ಕೆ ಪೋಪುನ ಬಸ್ ಅಂತೂ ಮಸ್ತ್ ಕಮ್ಮಿ ಅಂಚದು ಪೋದು ಬತ್ತೆ ಅದು ಬಂದಾಗನೇ 4 ಗಂಟೆ ಆದಿತ್ತಂಡು ಯಾನಂತೂ ನನ್ನ ರೆಸ್ಟ್ ಮಲ್ಪುಗ ಪಂದಿನ್ಯೆ ಬಟ್ ಕಾಂಡೆ ಈನ ಅಂಡ್ ಪಂಡ ಆನೆ ಟ್ಯೂಸ್ಡೇ ಆದಿತ್ತಂಡ ಅಂಚೆ ಅದು ಪುಂಡಿಗೆ ನಮ್ಮ ನೆನೆಸ್ಪಾರ್ದಿತ್ತ ಪುಂಡಿ ಮಲ್ಪೊಡು ಪಂದ ಅಂಡ ಈನ ಅಂಡ್ ಕತೆ ಟ್ಯೂಸ್ಡೇ ಮಾತೆನಿಲ್ಲಡ್ಲ ಗೊತ್ತಿಪ್ಪುಂಡು ಕರೆಂಟ್ ದಿಪ್ಪುವೇರ್ ಬಂದು ಆನಿಲ ಅಂಚನೆ ಆತಂಡು ಬಟ್ ಯಾನ್ ಪೋಪುನ ಪೊರ್ತಿಗೆ ಕರೆಂಟ್ ಬತ್ತಂಡು ಅಂಚದು ಬಯ್ಯ ಮುಟ ನನ್ನ ಹಾಳಾಪುಂಡು ನೆನೆಸಿದೀನ ಅರಿ ಪಂದು ಯಾನು ಕಡೆದು ಕಾಂಡೆ ಪೋದಿತ್ತೆ ದಾದಾತಂಡು ಪಂದು ತುಯ್ಯೆ ದಾಲ ಆತಿಚಿ ಎಡ್ಡೆ ಇತ್ತಂಡು ಅಂಚೆ ಅದು ಪುಂಡಿ ಮಲ್ಪುಗ ಪುಂಡಿ ದೊಟ್ಟುಗೊಂತೆ ಎಡ್ಡೆ ಮಲ್ತೆ ತರಕಾರಿ ಸಾಂಬಾರು ಮಲ್ಪುಗ ಪಂದು ಎಣ್ಣೆ ಅಂಚೆ ಅದು ಬತ್ತಿ ಕೂಡಲೇ ಎನ್ನ ಬೇಲೆ ಸ್ಟಾರ್ಟ್ ಮಲ್ತೆ ಬೇಲೆನ ಸ್ಟಾರ್ಟ್ ಮಲ್ತದು ಬೇಗ ಬೇಗ ಮುದ್ಗಿ ಪಾಂಡ ಬೊಕ ಇಂಕ ರೆಸ್ಟ್ ಮಲ್ಪೊಲಿ ಆತ ಬೊಕ ರೆಸ್ಟ್ ಮಲ್ತದ ಫಸ್ಟ್ಗೆ ಬೊಕ ಬೇಲೆ ಮಲ್ಪೆ ಪಂಡ ಉದಸಿನ ಹಾಕೊಂಡು ಐಕೋಸ್ಕರ ಫಸ್ಟ್ಗೆ ಯಾನು ಪುಂಡಿ ನೊರ ಮಲ್ತೊನ್ಗ ನೆಕ್ಸ್ಟ್ ಸಾಂಬಾರು ಮಲ್ಪುಗ ಪಂದು ಎಣ್ಣೆ ಆಂಡ ಸಾಂಬಾರು ಫಸ್ಟ್ ಮಲ್ತಂಡ ಪುಂಡಿ ಬೊಕ ಮೆಲ್ಲಡೆ ಆಪುಂಡತ ಅಡಿಗೆ ಬೀಪುಂಡತ ಪಂದು ಅಂಚೆ ಯೋಚನೆ ಮಲ್ತೆ. ನೆಕ್ಸ್ಟ್ ಆಂಡಲ ಒಂತ ಪೊರ್ತು ಈ ದಿಕ್ಕೆರಡು 2-3 ಐಟಮ್ ದಿಯರ್ ಆಪುಜಿ ಒಂದೊಂಜಿ ಐಟಮ್ ಮಲ್ಪಾರೆ ಆಪುನು ಅಂಚೆ ಅದು ತರಕಾರಿ ಮತ್ತು ಬೇಯರದು ಇತ್ತಿತ್ತೆ ಆತು ಪೊರ್ತುಗು ಮೂಲು ಪುಂಡಿಗೆ ರೆಡಿ ಮಲ್ತೆ ಪುಂಡಿ ಇಂಚ ಡಿಸೈನ್ ಅದ್ಲ ದಿಯೆ ಅವ ಇಬ್ಬಕ್ಕೆ ತೊಂದ್ರಿಗೆ ಒಂದೊಂಜೆ ದಿಯರ ಸ್ಟಾರ್ಟ್ ಮಲ್ತೆ ಸಾಂಬಾರು ಎಂತೂ ಎನ್ನ ರೆಡಿ ಆದಿತ್ತಂಡು ಅವೇನು ಓಲಾ ರೆಸಿಪಿ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ದಿಜಿ ದಯಪಂಡ ಬೋಡುಂದಣ್ಣ ನಿಕ್ಲು ಕಮೆಂಟ್ ಮಲ್ಪಲಿ ಯಾನು ನಿಕ್ಲಿಗೆ ರೆಸಿಪಿದ ವ್ಲಾಗ್ನ ಶೂಟ್ ಮಲ್ಪೆ ಬೊಕ್ಕ ಆಲ್ರೆಡಿ ಲೇಟ್ ಆದಿತ್ತು ಐಕ್ಯಾನ್ ಶೂಟ್ ಮಲ್ಪರೆ ಪೋಯ್ಚಿ ಅವಾಯ್ ಬೊಕ್ಕ ಪುಂಡಿ ರೆಡಿ ಆಂಡ್ ನೆಕ್ಸ್ಟ್ ಮೂಲ ಬೆಂಡೆ ಪೂರ ಲಾಯ್ಕ್ ಮಲ್ತು ಫ್ರೈ ಕಂಪಲ್ಸರಿ ಫ್ರೈ ಮಲ್ಪೊಡೆ ಆಪುಂಡು ನೆಕ್ಸ್ಟ್ ಸಾಂಬಾರ್ಗೆ ಬೆಂಡೆನು ಪಾಡಂಡ ಆಂಡ್ ದಾಯಿಗೆ ದುಂಬೆ ಬೆಂಡೆನು ಫ್ರೈ ಮಲ್ಪಂದೆ ಪಾಡಂಡ ನೋಳಿ ಟೈಪ್ ಬರ್ಪುಂಡು ಅಂಟೆಂಟ್ ಹಾಪುಂಡು ಸಾರು ಪೂರ ಹಾಳಾಪುಂಡು ಐಕೋಸ್ಕರ ಫ್ರೈ ಮಲ್ತದು ಪಾಡೋಡು ಫ್ರೈ ಮಲ್ಪುನಾಗ ಚಿಲ್ಲಿ ಪೌಡರ್ ಅಥವಾ ಉಪ್ಪು ಏನಂಡಲ್ಲ ಬೆಂಡಿಗೆ ಪಾಡ್ದೆ ಫ್ರೈ ಮಲ್ಪೊಡು ಇಜಿಂದ ಬೇಂಡೆಲ್ಲ ಸಾರದುಲ್ಲೈ ಪಾಡ್ನಾಗ ಚಪ್ಪೆ ಚಪ್ಪೆ ಹಾಪುಂಡು ಐಕೋಸ್ಕರ ನೆಕ್ಸ್ಟ್ ಅವಾಯಿ ಬೊಕ ಕೊತ್ತಂಬರಿ ಸೊಪ್ಪು ಉಪ್ಪು ಪೂರ ಟೇಸ್ಟ್ ತೂದು ಅಡಿಗೆ ಸಾಂಬಾರು ಮುಗಿಂಡು ನೆಕ್ಸ್ಟ್ ದಿನದ ಯಾನು ಮಧ್ಯಾಹ್ನದ ವ್ಲಾಗನ್ನು ಕಂಟಿನ್ಯೂ ಮಂತೊಂದುಲ್ಲೆ ಮಧ್ಯಾಹ್ನ ವ್ಲಾಗಡ್ ಇನಿ ಕಾಂಡೆನ ನಮ್ಮನ ಪಂಪು ಹಾಳಾದಿತ್ತಂಡು ಸೊ ಅಂಚಾದು ತಿರ್ತು ಮುಟ್ಟ ಬತ್ತದು ಪೂವೆಲ್ಲಡ್ದು ನೀರು ಒಯ್ತೊಂದು ಪೋಡುತ್ತಂಡು ಏತು ಸರಿ ಬತ್ತದು ನೀರು ಪಸಂದ್ ಪೋಯೆ ಪಂದು ಇಜ್ಜಿ ಗುರ್ಕೆ ಫುಲ್ ಮಲ್ತೆ ಬಕೆಟ್ ಫುಲ್ ಮಲ್ತೆ ನೀರಂತೂ ಫುಲ್ ಹಾಪುನ ತೋರ್ಚಿ ಕನತು ಎಂಕಂತೂ ಸಾಕಂಡು ಒಂಜೇ ಲೆವೆಲ್ ರೋಡ್ ಇತ್ತು ನಾಂಡ ಕನವೊಲಿ ಮಸ್ತ್ ನೀರು ಅಂಡ ಒಂದು ಮಿತ್ತು ತಗ್ಗು ಮೆಟ್ಲು ಪುರ ಅಂಡ ಮಸ್ತ್ ಬಂಗ ಆಪುಂಡು ಅಂಡಲ ಸುಮಾರು ಕಂತೆ ಲಾಸ್ಟ್ಗೆ
ಇಂಕೆಂತೂ ಸುಸ್ತಾದ ಲಾಸ್ಟಿಗೆ ನೀರು ಹೋಯ್ತದ ಯಾನೇ ಮೋನೆ ಪೂರ ತೆಕ್ಕೊಂಡೆ ಶೋಕ್ ಮಂತದ ಮೋನೆ ಪೂರ ತೆಕ್ಕೊಂಡು ನೀರು ಮತ್ತು ಪರ್ದು ಅವೇನು ಪೂರ ಗೂಚಿದು ನೆಕ್ಸ್ಟ್ ಲಾಸ್ಟ್ ಯಾನ ನೀರು ಪರ್ರೆಗ್ ನೀರನ್ನು ಪಸಂದ್ ಪೋಯೆ ಅವ ಇವಾಗ ಸುಸ್ತಾಂಡ್ ನೆಕ್ಸ್ಟ್ ಬಯ್ಯಡೆಂತೂ ಪಂಪ್ ಸಾರಿ ಮಲ್ಪರಲ್ಲೇ ಸಹ ಬರ್ಪೆಂದು ಮೇರ್ ಬಂದಿತ್ತೇರು ಐಕ್ ಜಾಸ್ತಿ ಪ್ರೆಷರ್ ಕೊರ್ಕೊಂಬಿಡ್ಚಿ ಪಂಡ ಏಪಲ ಒಯ್ತದ ಅಭ್ಯಾಸ ಇಜ್ಜತ್ತ ಬೊಕ ಒಯ್ತದು ಬೊಕ ಕೈ ಬೇನೆ ಮತ್ತು ರಾಟೆ ಮತ್ತು ಬೇನೆ ಸೋರು ಹಾಕೊಂಡು ಅದಕ್ಕೋಸ್ಕರ ಮುಖನ ತೊಲೆಮ್ಮಲ ನನ್ನ ಹಸ್ಬೆಂಡ್ ಬಹಳ ದಿನಗಳ ನಂತರ ಬೇಲಿಡ್ಬುರ್ದಿರು ಪೂರ ಕಡೆ ಇಟ್ಟು ಸೂಪ್ ಅರ್ದಿರು ಮೊಲ್ತೊಲೆ ಮೊಲು ಬೇಲೆ ಹೊಂದಿತ್ತಿಂಡು ನಮ್ಮನ್ನ ಮುಲ್ ನೀರು ಪೊಂದಿಚ್ಚಿ ಅಂಚಾದ ಒರ್ತಿ ಬೌಲ್ಲೊಲು ಒರ್ತಿ ಮಾಮಿ ಮೂಲುಲ್ಲೇರು ನೀರು ಮೂಲುಲ್ಲೇರು ಒಳ್ಪೊತ್ತೊಂದು ನಾಯ್ಕಲ ಅವಳು ಸೂರ್ಯ ಮೊಳಗು ನಾಯ್ಕಲ ಎಡ್ಡೆ ಶೋಕೊಂಡದ ಸೊ ಏರ್ಲ ಇನ್ನೊರ್ಚಿ ಏನಲ್ಲ ನಮ್ಮ ಮನೆಟೆ ತೋಂದುಲ್ಲ ಒಲ್ಲ ಪೊತ್ತಂದ್ಲೆಕ ಮಾಮಿ ಟೆನ್ಚರ್ ಪಾತಿರ್ಗ ಸ್ಟೂಲೆ ನಂತರ ಯಾನೇ ಪಾಡ್ಲಿ ಮಂಗದು ಮುಕ್ಕಳು ಖಾಲಿ ಉಂಟೊಂದೇ ರಾತ್ರಿ ಒಂಪೂರ ಯಾನೇ ಮಲ್ದಿ ಒಂಪೂರ ಯಾನೇ ಮಲ್ದಿ ರೇಟ್ ಮಲ್ತದಲ್ಲ ಅಲ್ಪ ಪೂರ ಯಾನೇ ಪಾಡ್ಲಿ ಮಕ್ಕಳು ಶೋಪ್ ಮಂತೊಂದಿಲ್ಲ ರಾತ್ರಿ ಆತ ರೋಬಿಯೇ ಇಲ್ಲ ಶೇರ್ದು ಪಾಡ್ನೆ ತಮ್ಮ ಇನ್ನಮ್ಮ ಬೋಳಮ್ಮ ಯಾಳ ರೋಬಿಲ ಸೇರ್ದು ಪಾಡ್ನೆ ಇರೇಗ್ಲ ಕೊತ್ತಿಚ್ಚಿಂದೆ ಏತು ಬಂಗಡು ಮಲ್ದ ಅತಿದ್ದೆ ಆಯ್ ಬಲಿ ಆಯ್ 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 ಶೋನ್ ಮೋಳ್ದೆ ಶೋನ್ ಮಾಡಲ್ಲ ಶೋನ್ ಅಲ್ಲಲ್ಲ ಎನ್ನ ಬಾಬು ಇಂಕ ಬಾಬಾ ನಿಂತಾನೆ ಪಶೋನೆ ಮೆಲ್ಲ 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 പോയി പണിയുണ്ട് പോടിക്കണ്ടേ జీవకైట్ బత్తన మళ్ళా బుక్కెళ్ళవు అవులు కూడా పొత్తున్నత డింగ్ డింగ్ గాన డంగ్ డంగ్ డగాన డింగ్ డింగ్ గాన డంగ్ డంగ్ డగాన డింగ్ డింగ్ గాన డంగ్ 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 ಓಡಮ್ಮ ಓಡವು ಓಡಮ್ಮವು ಯಾರು ಬಂಗಾರು ಓಬಿಗೆ ಪೋಡಿಗೆ ಆತನಿಂದ ಮನಿ ಪೂಜೋಲು ಓಡಮ್ಮ ಪೋಡಿಗೆ ಬಂಗಾರಿಗೂ ಎನ್ನು ಬಂಗಾರು ಪೋಡ್ಕೊಂಡು ಆದ ಮಂಪುನ ನೆಟ್ಟ ಬಾಬು ಶೂ ಪುಟ್ಟಾಪನ ತೂಪನೆ ನಮ್ಮನ್ನ ಇಲ್ಲದ ಕ್ಯೂಟ್ ಬೇಬಿ ಒಂದುಮ್ಮ ಇದಕ್ಕೆ ಪಂಪುನ ಕ್ಯೂಟ್ ಬೇಬಿಂದು ಇದು ಬಲೆ ಪಂಪುನ ಇದಕ್ಕೆ ಕ್ಯೂಟ್ ಬೇಬಿಂದು ನೆಕ್ಸ್ಟ್ ವಾಯಿ ಬೊಕ್ಕ ಬಯ್ಯಗ್ ಪಂಪ್ ಸರಿ ಮಲ್ಪರ ಬತ್ತೇರು ಅಂಚದು ಬಂದು ಸಾಕಂಡು ಲೆಸ ಬಲ್ಲೆ ಬಯ್ಯಡ್ ಲೆಸ ಬತ್ತೇರು ಕಂಡೆ ಬೇಲೆ ಪೊದಿಪ್ಪೇರತ ಅಂಚದು ಬಯ್ಯಡ್ ಲೆಸ ಅರ್ಪ ಬಂದಿತ್ತೇರು ಅಂಚದು ಬಯ್ಯಗ್ ಬತ್ತೇರು ಚಾಲ್ ಮಲ್ಪುಗ್ಯಾರ ಬಂದ್ ಮಲ್ಪರ ಬಂಡ ಮಲ್ಪೊಡ್ಗೆ ಅದಾಗನೆ ಹಾ ಪಾಡು ಪಾಡು ಬಂದ್ ಮಲ್ಪು ಚಾಲ ಬಂದ್ ಮಲ್ಪು
ಇಂಬೆ ಎನ್ನ ಹಸ್ಬೆಂಡ್ನ ಮಿಗ್ಗೆ ಪಂಡ ಎನ್ನ ಮೈದುನ ಎನ್ನ ವೀಡಿಯೋಸ್ ಇಟ್ಲ ಬರ್ಪುಜಿ ಜಾಸ್ತಿ ಆದ್ ಐ ಕ್ಯಾಮರಾ ತುಂಡ ಬಲ್ತೊಂದು ಪೋಪೆ ಇನಿ ಆಯ್ ಗೊತ್ತಿಪ್ಪಂದೆ ವ್ಲಾಗ್ ಮಲ್ತೀನಿ ಯಾನು ಆಯ್ ವೀಡಿಯೋ ಪೂರ ತೂನಾಗ ಈತುದ ಬಲ್ತು ಪೋಪೆ ಓ ವೀಡಿಯೋಡೆ ಎನ್ನಡ ಬರ್ಪುಜೆ ಅಂಚಾದ ಒಂಜಿ ವೀಡಿಯೋದ ಅದನ್ನು ಮಲ್ತಿತ್ತೆ ಯಾನು ಫಸ್ಟ್ಗೆ ವೈ ಬೊಕ್ಕ ಮಲ್ದಿಜಿ ಯಾನು ಓಲ ವೀಡಿಯೋ ಇನ್ನೇ ಮಲ್ತು ಬಲೂನ್ ಗೊಬ್ಬುಂತಲ್ಲ ಚುಲಿ ಬಲೂನ್ ಆಯ್ತುಂಡು ಇತ್ತ ಪೋಣ್ ಕೂಡ ಆಯ್ತು ಅವತ್ತು ಭಾರಿ ಗೊಬ್ಬನ ಮಾಡೋಣ ಅಂತ ಇದನ್ನು ಉಂಡೊಂದಾಯ್ತು ನೆಕ್ಸ್ಟ್ ಮೂಲು ಕ್ಯಾಬೇಜ್ ಬಟೋಟೆ ಅಂಚನೆ ನೀರುಳ್ಳಿ ಐಡ್ ಬೊಕ್ಕ ಟೊಮೆಟೊ ಕ್ಯಾಪ್ಸಿಕಮ್ ಬೆಳ್ಳುಳ್ಳಿ ಚಿಲ್ಲಿ ಆ್ಯಂಡ್ ಶೀಸ್ವಾನ್ ಫ್ರೈಡ್ ರೈಸ್ ಮಸಾಲ ಒಂದೇನು ಯಾನು ಫ್ರೈಡ್ ರೈಸ್ ರೆಸಿಪಿ ನಾನು ಮೊರಣಿ ಶೂಟ್ ಮಲ್ತಿದ್ದೆ ನಿಕಲ್ನೊಟ್ಟಿಗೆ ನಾನು ಶೇರ್ ಮಲ್ದಿಜ್ ಆತೆ ಇತ್ತು ನಮಕ್ ನಾನ್ ವೆಜ್ ತಿನ್ರೆ ಇಚ್ಚಿ ಅಂಚಾದು ಒಂದೇನು ಶೂಟ್ ಮಲ್ತದು ಮಸ್ತ್ ದಿನ ಅಂಡ್ ಒಂದೇನು ಶೇರ್ ಮಲ್ಪಡು ಪಂದು ಇನ್ನೊಂದಿತ್ತೆ ಅವು ನೆನಪೆ ಇಚ್ಚಿ ಓಲ ಒಂಜಿ ಕ್ಲಿಪ್ಪಿಂಗ್ಸ್ ಬಾಕಿ ಹೊರಿದಿತ್ತಂಡ್ ಅಂಚಾದ ಈ ವಿಡಿಯೋ ನೆಟ್ಟೊಟ್ಟಿಗೆ ನಿಕ್ಲಿಗೆ ಸೇರ್ಪಾದು ಪಾಡೊಂದಿಲ್ಲ ಫಸ್ಟಿಗೆ ಎಣ್ಣೆ ಪಾಡ್ದು ಬೆಳ್ಳುಳ್ಳಿ ಅಂಚನೆ ಚಿಲ್ಲಿ ಪಾಡ್ದು ಶೋಕ್ ಮಲ್ತದು ಮಿಕ್ಸ್ ಮಲ್ತೊಂದ್ಲೆ ಅವಾಯ್ಡ್ ಬೊಕ್ಕ ಟೊಮೆಟೊ ನೀರುಳ್ಳಿ ಬಟೋಟೆ ಕ್ಯಾಪ್ಸಿಕಮ್ ಆ್ಯಂಡ್ ಕ್ಯಾಬೇಜ್ ನೆತ್ತೊಟ್ಟಿಗೆ ಫ್ರೈ ಮಲ್ಪೊಡು ಕ್ಯಾರೆಟ್ ಬೀನ್ಸ್ ಇತ್ತನ ಅವಲ ಆ್ಯಡ್ ಮಲ್ಪಲೆ ಅವಾಯ್ಡ್ ಬೊಕ್ಕ ಚೂರು ಉಪ್ಪು ಬಾರ್ದು ಫ್ರೈ ಮಲ್ಪಲೆ ಲಾಯ್ಕ್ ಮಲ್ತದೆ ಎಣ್ಣೆಡೆ ಫ್ರೈ ಮಲ್ಪೊಡು ಅವಾಯ್ಡ್ ಬೊಕ್ಕ ನಮಕ್ ಅಂತಿನ ಸಿಜ್ವಾನ್ ಫ್ರೈಡ್ ರೈಸ್ ಮಸಾಲ ಉಂಡಾತ ಅವೇನು ಮಿಕ್ಸ್ ಮಲ್ಪಲೆ ಶೋಕ್ ಮಲ್ತು ಮಿಕ್ಸ್ ಮಲ್ಪೊಡು ಪೂರ ಫ್ರೈ ಎಡ್ಡೆಡ್ ಆವಡು ಅವಾಯ್ ಬೊಕ್ಕ ಮೂಜಿನಾಲ್ ತೆತ್ತಿ ಏತು ಬೋಡು ತೆತ್ತಿ ಮಸ್ತ್ ಸಾಫ್ಟ್ ಆವಡೊಂದಂಡ ಫ್ರೈಡ್ ರೈಸ್ ಜಾಸ್ತಿ ತೆತ್ತಿಗೆ ತೊಂದೆ ಯಾನ್ ಮೂಲು ಮುಜಿನ ಹಾಲು ತೆತ್ತಿಂಗೆ ಸೊಂದೆ ಲೈಕ್ ಮಲ್ತದೆ ಇಂಚೆ ಫ್ರೈ ಮಲ್ತು ನೋಡು ಫ್ರೈ ಮಲ್ತಾಯ್ ಬೊಕ್ಕ ಲಾಸ್ಟ್ಗೆ ನೆಕ್ ರೈಸನ್ನು ಒಂದು ಮಲ್ತನ ಅಂಡ್ ನೆಕ್ಸ್ಟ್ ಒಂಚೂರು ಉಪ್ಪು ಪಾಡ್ಲೆ ನಿಕ್ಲಿಗೆ ಏತ್ ಕ್ವಾಂಟಿಟಿ ಬೋಡು ತೂದು ನಿಕ್ಕಲು ಕೆತ್ತಿ ಜಾಸ್ತಿ ಜನ ಇತ್ತನ ಕೆತ್ತಿ ಜಾಸ್ತಿ ಪಾಡೋಡು ಉಪ್ಪು ಜಾಸ್ತಿ ಇತ್ತು ನನಗಲ್ಲ ಅಚ್ಚಾದ ಕ್ಯಾಪ್ಸಿಕಮ್ ಅಂತೂ ಮೇನ್ ಅವೇನಂತೂ ಸ್ಕಿಪ್ ಮಲ್ಪರನೇಜಿ ಸ್ಕಿಪ್ ಮಲ್ತಂಡ ಕ್ಯಾಪ್ಸಿಕಮ್ ಫ್ರೈಡ್ ರೈಸ್ ಮಸಾಲದ ಫ್ರೈಡ್ ರೈಸ್ದ ಟೇಸ್ಟ್ ಬರ್ಪುಜಿ ಅಂಚಾದ ಬೊಕ್ಕ ಕ್ಯಾರೆಟ್ ಬೀನ್ಸ್ ಬೊಕ್ಕ ಕ್ಯಾಬೇಜ್ ಒಂದೇನು ಪೂರ ಆ್ಯಡ್ ಮಲ್ಪಲೆ ಕ್ಯಾಬೇಜ್ ಕೆಲವು ಜನಕ್ಕೆ ಇಷ್ಟ ಆಪುಜಿ ಅಂಡ್ ಅಲ್ಲೊಂಜಿ 4 ತುಂಡು ಉದ್ದ ಕಟ್ ಮಲ್ಪಲೆ ಬೊಕ್ಕ ಮೂಲ್ ಪೊಡಿ ಉಪ್ಪುನು ಶೋಕ್ ಮಲ್ತದ ಐತೊಟ್ಟಿಗೆ ಪಾಡ್ದು ಮಿಕ್ಸ್ ಮಲ್ಪೊಡು ಚಿತ್ರಾನ್ನ ಮಿಕ್ಸ್ ಮಲ್ತ್ಲೆಕ ಬೊಕ್ಕ ಏತು ಬೋಡು ಉಪ್ಪುದ ಕ್ವಾಂಟಿಟಿ ತೂದು ಅಲ್ಪಾಗ ಮಿಕ್ಸ್ ಮಲ್ತೊಂದು ಇಪ್ಪಲೆ ನೆಕ್ಸ್ಟ್ ಲಾಸ್ಟ್ಗೆ ಕೊತ್ತಂಬರಿ ಸೊಪ್ಪನ್ನು ಆ್ಯಡ್ ಮಲ್ತನ ಅಂಡ್ ಕ್ವಿಕ್ಕಾದ ರೆಸಿಪಿನ ಶೇರ್ ಮಲ್ತೆ ಕಾಂಡೆದ ತಿಂಡಿಗೆ ನಿಕ್ಲಿಗೆ ಬೋಡೊಂದಣ್ಣ ಮಂತೊನೊಲಿ ಇಜಿಂದಣ್ಣ ನೈಟ್ಗೆ ಲಂಚ್ಗೆ ಬೋಡೋಣ ಮಲ್ಪೊಲಿ ಸೊ ಗೈಸ್ ಈ ವ್ಲಾಗ್ ನಾನು ಇಡಿಗೆ ಎಂಡ್ ಮಲ್ತೊಂದಿಲ್ಲ ಇಷ್ಟ ಆದಿತ್ತನ ಲೈಕ್ ಕಮೆಂಟ್ ಆ್ಯಂಡ್ ಶೇರ್ ಮಲ್ಪಲೆ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನೊಂದು ಈ ವ್ಲಾಗ್ ಇಡಿಗೆ ಎಂಡ್ ಮಲ್ತೊಂದಿಲ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್.